ಹಾಯ್ ಇನಿ ಅಶ್ವಿತಾ ಒಟ್ಟಿಗೊಳ್ಳೇರು ಲಾಸ್ಟಿಗೆ ಎಲ್ಲ ಬರ್ಬೇಕಂತ ಫೈನಲಿ ಇವತ್ತು ಹುಡಿಯರು ಇನಿ ನಮ್ಮ ಇಲ್ಲಾಗೆ ಇನಿ ನಮ್ಮ ಒಂಜಿ ಫನ್ ಗೇಮ್ಸ್ ಮಂತೊಂದುಲ್ಲ ಈಗ ಕೆಲವೊಂಜಿ ಐಟಮ್ಸ್ ದೀತ ಕಿನ್ನಿದ ಸಿಂಪಲ್ ಆದೊಂಜಿ ಕಿನ್ನಿದ ಸಿಂಪಲ್ ಗೇಮ್ ಅಂತಂದಲ್ಲ ಫನ್ ಗೇಮ್ ಅಂತಂದಲ್ಲ ಕೆಲವೊಂಜಿ ಐಟಮ್ಸ್ ದೀತೆಂಕುಲು ಐನ್ ಚೂಸ್ ಮಂತದ ಐನ್ ಸಲಾಡ್ ಮನ್ಪರ ಮೇರಿ ನೆಟ್ಟ ರೆಸಿಪಿ ಪೂರ ಸುಮಾರು ಮಂತದಿರು ಇದು ಡಿಫ್ರೆಂಟ್ ಸಲಾಡ್ ಮನ್ಪರ ಒಂದು ಪ್ಲಾನ್ ರಕ್ಷಿತಾ ದಾದ ಮಾತ ಮಲ್ತೇರು ನಿಕ್ಲೆ ಈ ವಿಡಿಯೋ ಹಿಡಿದುಲೆ ನಿಕ್ಕುಲು ವಿಡಿಯೋ ತೂಲೆ ಇಷ್ಟ ಅಂಡ ಲೈಕ್ ಮಂತ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಂತ್ಲೆ ಇಷ್ಟ ಆವು ನಿಕ್ಲೆಗೆ ಸಬ್ಸ್ಕ್ರೈಬ್ ರಕ್ಷಿತಾ ವ್ಲಾಗ್ಸ್ ಉಂಡು ರಕ್ಷಿತಾ ಇನ್ಫಿನಿಟಿ ವ್ಲಾಗ್ ಉಂಡು ರಜಂತ ಇಕ್ಲ ಸಬ್ಸ್ಕ್ರೈಬ್ ಮಂತ್ ಬಿಡ್ಲೆ ಎನ್ನ ವ್ಲಾಗ್ದಲ್ಲ ಕೂದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಮೇರ್ನೆಕ್ ಈ ಗೇಮ್ ತುದು ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಲ್ನ ಸಪೋರ್ಟ್ ಇಕ್ಲೆ ಮಸ್ತ್ ಅಗತ್ಯ ಉಂಡು. ಧನ್ಯವಾದ. The game starts. Left or right? Left or right? Right. Left or right? Right. Left or right? Left. Right. Left or right? Left. ಅದೇ ಟೊಮೆಟೊ ಬಟರ್ ಪೆಪ್ಪರ್ ಜಿಲ್ಲೆಗೆ ಸೋಕ್ ಹಾಕಿ ಲಾಗ್ ಬೈಟ್ಸ್ ಇಜ್ಜಂತ ಟೊಮೆಟೊ ಸಲಾಡ್ ಲೆಫ್ಟ್ ಆರ್ ರೈಟ್ Right. ರೈಟಾ ಲೆಫ್ಟ್ ಆರ್ ರೈಟ್ Right. I'm on left side right. Left. ರೈಟ್ Right. ಇತ್ತ ನೆಟ್ ಬೈದಿನ ಐಟಮ್ ಸಲಾಡ್ ಪೂರ ಗೈಸ್ ನಾನು ಟೊಮೆಟೊ ಕಟ್ ಮಾಡ್ತದಲ್ಲ ಅರೆ ಮಾತ್ರ ಕಂಡೇವೆ ಈಗ ಧೈರ್ಯ ಹೆಚ್ಚಿ ಆಯ್ತು ನೆಕ್ಸ್ಟ್ ಗೈಸ್ ತುಲೆ ಪೆಪ್ಪರ್ ರಜ್ಜನ ಈಕ್ವಲ್ ಐದು ಶೇರ್ ಮಾಡ್ಬೇಕು ಅತ್ತ ಐದು ಈಕ್ವಲ್ ಮಾಡ್ಬೇಕು ಇರನೆಟ್ ಲೆವೆಲ್ ಒಂದು ಸ್ಪೂನ್ ಬಾಳೆ ಅದೇ ಯಾವತ್ತು ಇದು ಇದು ಅಶ್ವಿತನ ರೆಸಿಪಿನೇ ಖಾರದ ಪದಾರ್ಥ ಕೊಡ್ತೀರ ಅಶ್ವಿತ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ 1 ಸ್ಪೂನ್ ರಕ್ಷಿತಾ ವಾವ್ ನೈಸ್ ಕಬಾಬ್ ಒಂದೇ ಸ್ಪೂನ್ ಪಂತೇನೆ ಒಂದೇ ಸ್ಪೂನ್ ಪಾಡೋದಿಲ್ಲ ಒಂದೇ ಸ್ಪೂನ್ ಪಾಡೋದಿಲ್ಲ ನೆಕ್ಸ್ಟ್ ವಾವ್ ನೆಕ್ಸ್ಟ್ ಬಟರ್ ರಕ್ಷಿತನ ಫೇವರೇಟ್ ಸಲಾಡ್ ಒಂದು ಸ್ಪೂನ್ ಪಾಡೋದಿಲ್ಲ ಈಗ ನಾವು ಎಲ್ಲ ಮಿಕ್ಸ್ ಮಾಡುವ ಮಿಕ್ಸ್ ಮಾಡ್ತ ದೀಕ ಎಲ್ಲ ಶೀತ ಬಂದದೆಲ್ಲ ಮಂಡಿ ಬಿಟ್ಟು ಬಿತ್ತಿನ ಬ್ಯಾಗ್ ಮಾಡ್ತಾರೆ ನಾವು ಎಟ್ಟಿತ್ತು ನನಗೆ ಬ್ಯಾಗ್ ಸಲಾಡ್ ಹೋಗ್ತಾನಿಲ್ಲ ಯಮ್ಮಿ ಯಮ್ಮಿ ಟೊಮೆಟೊ ಸಲಾಡ್ ಟೊಮೆಟೊ ಸಲಾಡ್ ಟೊಮೆಟೊ ಸಲಾಡ್ ಟೊಮೆಟೊ ರಾಗಿ ಬೈಟ್ಸ್ ಲೆಮನ್ ಲೆಮನ್ ginger garlic paste
ಪೆಪ್ಪರ್ ಪೆಪ್ಪರ್ ಒಂಜಿ ಸಲಾಡ್ ನಮಕ್ ಅಶ್ವಿತ ರೆಡಿ ಮಾಡ್ತೀರಿ ಇತ್ತ ಅಶ್ವಿತಗೋಸ್ಕರ ಒಂಜಿ ಸ್ಪೆಷಲ್ ಸಲಾಡ್ ಮಾಡ್ತೀವಲ್ಲ ಮ್ಯಾಮ್ ಆರು ಸೆಲೆಕ್ಟ್ ಮಂದಿಗಿನ ಐಟಮ್ಸ್ ಈ ತುಂಡು ಸ್ವಲ್ಪ ಅದು ఇది ఫస్ట్ ರಾಗಿ ಬೈಟ್ಸ್ ಪಾಡ್ಗ ಒಂಜಿ ಟೊಮೆಟೊ ಫುಲ್ పోతుంది ಸ್ವಲ್ಪ ಒಂದು ಚಮಚ ಪೆಪ್ಪರ್ ಪಾಡ್ಗ ಓಕೆ ಐದು ಬೊಕ್ಕ ಶೋಕಾಪು ಒಂದು ಎಡ್ಡೆ ಪಾಡ್ನಾರೆ ಗ್ಯಾಸ್ಟ್ರಿಕ್ ಪ್ರಾಬ್ಲಮ್ ಇದೆ ಜಿಂಜರ್ ಒಂದೇ ಸ್ಪೂನ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಅಲ್ಲೇ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಅಂದ್ರೆ ಇಟ್ಟ ಲಾಸ್ಟ್ ಕೆಚಪ್ ಕೆಚಪ್ ನೋ ಕೆಚಪ್ ಇತ್ತ ಫೈನಲಿ ಲಿಂಬೆ ಹಣ್ಣು ಜ್ಯೂಸ್ ಮಾಡ್ಕೊಡಿಗೆ ಟೇಸ್ಟ್ ಉಂಟು ಇದು ಫೈನಲ್ ಲಿಂಬೆ ಹಣ್ಣಿನ ರಸ ಶೋಕು ಮಿಕ್ಸ್ ಆವಡಿಂಚ ಇಟ್ಟ ಬಂದೆ ಇಲ್ಲ ಸೈಡ್ ಬಂದೆ ಇದು ಶೋಕ್ ಆಗ್ತದೆ ನೆತ್ತು ಕುದರ ಒಂದಿಕ್ಕ ಎಂಕೆಂಚಿನ ಟೊಮೆಟೊ ಸಲಾಡ್ಗೆ ಇದು ಬೈಟ್ಸ್ ಮಸಾಲ ಇದು ಅಶ್ವಿತಾ ಮಂತಿನ ಸ್ಪೆಷಲ್ ಟೊಮೆಟೊ ಸಲಾಡ್ ಎಂಜಿನ ಬೈಟ್ ಮಸಾಲ ತೂಲೆ ಹೆಂಚಿನ ಮಾಲ್ತು ಕೊಡ್ತೇವೆ ತಿಂಜಾರತ್ತೆ ಜೋಕುಲ್ ಕೂಡ ಸೇರ್ದು ಹಾಕ್ಬಿಡಿದೆ ಫಸ್ಟ್ ಬರ್ತೀನಿ ಫಸ್ಟ್ ತಿನ್ ಏತು ಬರ್ಲುಂಡು ಏತು ಒಂದು ಸ್ಪೂನ್ ಅರ್ಧಕ್ಕೆ ತಿಂದೆ ಅವಳು ವಾಮಿಟ್ ಮಾಡ್ಬರು ಕಾಡದ ಬ್ರೇಕ್ಫಾಸ್ಟ್ లో ఫుల్ మాట్లాడు నెట్ విన్నాయని పండ నవన రక్షితని విన్నాతేరి ತಿಂದೆ ಟೊಮೆಟೊ ಎಲ್ಲ ಯಾರನ್ನ ಬೈಟ್ ಮಸಾಲೆ ಅಂತ ಬೊಕ್ಕ ರಕ್ಷಿತನ ಬೈಟ್ ಮಸಾಲೆ ಯಾನಂತ ಏನು ಸೆಲೆಕ್ಟ್ ಮಾಡ್ತೀನಿ ರಕ್ಷಿತನ ತಿಂದಾಯರು ಮತ್ತೆ ಆಶ್ವಿತಲ್ಲ ಕಡೆ ಹೆಂಗ್ ಪಾಟಿ ಬಿಟ್ಟೆ ಬಿಡ್ಲಿ ಒಂಚೂರು ಟೇಸ್ಟ್ ತೂತಾಂಡ್ ರಡ್ಡನ ತೂತಾಂಡ್ ಎಮ್ಮಿ ಎಮ್ಮಿತ್ತಲ್ಲ ಥ್ಯಾಂಕ್ ಯು ವಿಡಿಯೋ ತೂತಿನಕ್ಲೆ ಪೂರಕ್ಲೆ ಎಲ್ಲ ಮಲ್ಲ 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 ಥ್ಯಾಂಕ್ಸ್ ಮಸ್ತ್ ಥ್ಯಾಂಕ್ಸ್ ಮಸ್ತ್ ಮಸ್ತ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮದ ಪಂದೆ ಮನ್ಪ್ಲೆ ಅರೆಗ್ ಮಂತ್ ಚಾನಲ್ ಹೆಂಗ್ ಸಬ್ಸ್ಕ್ರೈಬ್ ಅಂತ ಅಶ್ವಿತಾ ಬ್ಲಾಗ್ಸ್ ಅದಲ್ಲ ಕೊಡ್ತದೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಸಪೋರ್ಟ್ ಮುಂಚೆನೆ ಇಟ್ಕೊಡು
ಸಪೋರ್ಟ್ ಕೊರ್ಲೆ ಇಂಚಿನ ವಿಡಿಯೋ ಮಲ್ಪರೆಂಗ್ಲೆಗ್ ಹೆಲ್ಪ್ ಮಾಡ್ತಲೆ ಓಕೆನಾ ಡನ್